ಬೂರ್ತೆರೆ. ಪೆರಿಯಾವಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನಲ್ಲಿ ವಿಜಯ ಕರೆಕ್ಟ್, ಬಿಯಪ್ಪಾದಿಕ್ಕರ ಕೋಡಿಗುತ್ತು ವಿಕ್ರಮ ಶೇಖರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಅಡ್ಡಬಲದ ವಿಭಾಗದ ಫೈನಲ್ the ಸ್ಪರ್ಧೆ. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ ಬಿಯಪ್ಪಾದಕ್ಕರ ಕೋಡಿಗುತ್ತು ವಿಕ್ರಮ್ ಶೇಖರ ಪೂಜಾರ್ನಲ್ಲಿಗೆ. 32ನೇ ವರ್ಷದ ವಿಜಯ ವಿಕ್ರಮದ ಜೋಡುಕರೆ ಕಂಬಳಕೋಟಡೆ ಭಾಗವಹಿಸನ. ಅಡ್ಡಬಲ ವಿಭಾಗದ ನಾಲ್ ಜತ್ತರಲ್ಲಿ ನಿಂದಿತ ಕೊಟ್ಟದ ಒಂದನೇ ಬಹುಮಾನ ಬಿಯಪ್ಪಾದಕ್ಕರೆ ಕೋಡಿಗುತ್ತು ವಿಕ್ರಮ್ ಶೇಖರ ಪೂಜಾರನೆರ್ಲಿಗೆ. ವಿಜಯ ಕರೆಕ್ಟ್ ಬತ್ತನ ಪೆರಿಯಾವುಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನೆಲ್ಲಿಗೆ ಇಣಿತ ಕೊಟ್ಟದ ಅಡ್ಡಬಲದ ವಿಭಾಗದ ಎರಡನೇ ಬಹುಮಾನ. 12.34, 12.67. ಒಂದನೇ ಬಹುಮಾನ ತೀರ್ಪಡೆಯ ಬಿಯಪ್ಪ ದೆಕ್ಕರೆ ಕೊಡಗುತ್ತು ವಿಕ್ರಮ್ ಶೇಖರ ಪೂಜಾರನ ಎರಡನೇ ಸಾವಿಯ ಗಂಗಯ್ಯ ಪೂಜಾರ್. ಎರಡನೇ ಬಹುಮಾನ ತೀರ್ಪಡೆಯ ಪೆರಿಯಾವುಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನ ಅಡ್ಡಬಲದಿರ್ಲಿನ ಪಲೈಡು ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.